ತೋಕೋಟು ಸಾಗರ್ ಕಲೆಕ್ಷನ್ಸ್ ರೂಪಂ ಬೊಕ್ಕ ಕುಡ್ಲದ ಶುಭಂನು ಹೆಚ್ಚಾವೊಂದುಪ್ಪುನ ಕೊರೋನಾದ ಮುಂಜಾಗ್ರತಾ ಕ್ರಮವಾದ ದುಂಬದ 5 ದಿನದ ಕಾಲ ಸ್ವಾಯಿಚಿಡು ಬಂದ್ ಮಲ್ತದು ಮಾತೆರೆಗ್ಲ ಮಾದರಿಯಾತೆರು ತೋಕೋಟದ ಸಾಗರ್ ಕಲೆಕ್ಷನ್ಸ್ ಎಡ್ಡ ವ್ಯಾಪಾರ ಇತ್ತಿನ ಮಾರಾಟ ಮಳಿಗೆದ ಉಳ್ಳೈ ಜನಜಂಗುಳಿ ಆಪ್ನಿನ ತಪ್ಪಾಯರೆ ಪಿದೈ ಕೌಂಟರ್ ಪಾಡ್ದು ಬರ್ಪುನ ಗಿರಾಕಿಲೆಗು ಕೂಪನ್ ಕೊಡ್ದು ಅವಿತ ಪ್ರಕಾರನೆ ಸರತಿಡು ಉಲಾಯ್ ಕಡಪುಡ್ನ ವ್ಯವಸ್ಥೆ ಮಾತೆರೆಗ್ಲ ಸ್ಯಾನಿಟೈಸಿಂಗ್ ವ್ಯವಸ್ಥೆ ಇಂಚ ಮಾತಾ ರೀತಿದ ಮುಂಜಾಗ್ರತಾ ಕ್ರಮಗಳನ್ನು ವಹಿಸಿದ ಬಾರಿ ಜಾಗ್ರತೆಡು ವ್ಯಾಪಾರ ಮಲ್ತೊಂದಿತ್ತೇರು ಇತ್ತೆ ಉಳ್ಳಾಲ ಪರಿಸರಡು ಕೊರೋನಾ ಅಬ್ಬರ ದಿನದ ದಿನ ಹೆಚ್ಚಾವೊಂದುಪ್ಪುನ ಹಿನ್ನೆಲೆಡು ಸಾಗರ್ ಕಲೆಕ್ಷನ್ಸ್ ರೂಪಂ ಬೊಕ್ಕ ಕುಡ್ಲದ ಶುಭಂ ಹೋಲ್ಸೇಲ್ ಮಾರಾಟ ಮಳಿಗೆನು ಸ್ವಾಯಿಚೆಡು ಬರ್ಪುನ ಜನಕ್ಲಿನ ಆರೋಗ್ಯ ಸುರಕ್ಷತೆದ ಮುಂಜಾಗ್ರತಾ ಕ್ರಮವಾದ 5 ದಿನದ ಕಾಲ ಬಂದ್ ಮಲ್ತದೇರು ಕೊರೋನಾದ ಲಾಕ್ಡೌನ್ ಆನಾಗ ರಡ್ಡರಿ ತಿಂಗೋಲ್ ಮಾತಾ ಬಂದ್ ಮಲ್ತದ ಜಿಯೋ ಒರಿಯರ ಬೋಡಾದು ಇಲ್ಲಡು ಕುಲುದಿತ್ತೆ ಇತ್ತೆ ಉಳ್ಳಾಲ ಪರಿಸರಡು ಕೊರೋನಾ ಈತೆ ಹೆಚ್ಚಾದು ಆತಂಕ ಆನಗ ಕನಿಷ್ಠ 1 ವಾರ 15 ದಿನ ಸ್ವಾಯಿಚಿಡು ಇಲ್ಲಡು ಕುಲ್ಲೆರ ದಾಯಬಲ್ಲಿ ಜಿಯೋ ಒರಿಂದ ಬ್ಯಾರ ಬೊಕ್ಕಲ ಮಲ್ಪೊಲಿ ಪಂಡದು ಸಾಗರ್ ಇಸ್ಮಾಯಿಲ್ ಪ್ರತಿಕ್ರಿಯೆ ಸಾದೇರು ಸುರುಕಾದು ತಂಕ್ಲಿನ ಅಂಗಡಿಲೇನೆ ಬಂದ್ ಮಲ್ಪನ ಮೂಲಕ ಸಾಗರ್ ಇಸ್ಮಾಯಿಲ್ ಮಾತೆರೆಗ್ಲ ಮಾದರಿಯಾತೆರು.